ನಮಸ್ಕಾರ ದೋಸ್ತಲೆ ನಿಕ್ಲೆಗೆ ನಾನೊಂಜಿ ಎಡ್ಡೆ ಕಲಾಕಾರನ ಪರಿಚಯ ಮಲ್ತುಕೊರೊಂದುಲ್ಲ ಇದ್ದೆ ಮೇರ್ನ ಪುದರ್ ಗಣೇಶ್ ಬಜಗೋಳಿ ಬಂದು ಮೇರೆ ಬಜಗೋಳಿದಾರೆ ಕಾರ್ಕಳದಾರೆ ಮುಲ್ಪ ಮಸ್ಕತ್ತಡು ಬೇಲೆ ಮಲ್ತಂದು ಅಂಚನೆ ಹವ್ಯಾಸಿ ಕಲಾವಿದ ಅದು ಅವ್ರನ್ನ ಸೇವೆಯನ್ನು ಮಲ್ತಂದುಲ್ಲೇರು ಮೇರೊಂದು ಎಡ್ಡೆ ಡ್ರಾಯಿಂಗ್ ಆರ್ಟಿಸ್ಟ್ ಪ್ಲಸ್ ಎಡ್ಡೆ ಪದ್ಯ ಪನ್ಪೇರು ಅವತ್ತೊಂದು ಡ್ಯಾನ್ಸ್ ನಾಟಕ ನೆಟ್ಲ ಪುರ ಎಡ್ಡೆ ಪಳಗಿದಿನಾರು ಅಂಚನೆ ಈ ತಬ್ಲಾ ಹಾರ್ಮೋನಿಯಂ ಅಂಚನೆ ಪೂರ ಮ್ಯೂಸಿಕ್ ಇನ್ಸ್ಟ್ರೂಮೆಂಟ್ ಕೆಲವು ಬಾರ್ಸದು ಎಡ್ಡೆ ಪುಗರ್ತ ಪರತಿನಾರು ಪೋಯ್ತುಕ ಮೆರನೆ ಪಾತೆರ್ಪಾಗ. ನಮಸ್ಕಾರ ಗಣೇಶ್ ಅವರೇ. ಇಂಚನ ಪೇಂಟಿಂಗ್ ಮಲ್ತಂತಿಲ್ಲ ಕಂಡು ಎಲ್ಲಂಜಿ ನಮ್ಮ ಒಂಜಿ ವಿಶ್ವಕರ್ಮ ಒಕ್ಕೂಟದ ಆನ್ಯುವಲ್ ಡೇ ಉಂಟು ಅಂಚ ಎಂಗ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಅಶ್ವಿನಿ ಅಕ್ಕ ಬಂಡೇರು ಒಂಜಿ ಡ್ರಾಯಿಂಗ್ ಅಂತ ಕೊರಲೆ ಮಾರ ಅಂಚ ಏನು ಮಲ್ಪನೆ ಒಕ್ಕ ವೆಲ್ಕಮ್ ಟು UM ಆನ್ಯುವಲ್ ಡೇ ಬಂದು ಅಂಚ ಒಂಜಿ ಆರ್ಟ್ ಮಲ್ಪಗ ಬಂದು ಅವನ್ನೆಲ್ಲ ಪೇಂಟ್ ಬಂದು ಜರದೆ ನಿಜ ಅಂತೆ ಅರ್ಧ ಪೂರ ಕಂಪ್ಲೀಟ್ ಆಗ್ತದೆ ಒಂಜಿ 20-30% ಆಡಾದೆ. ಈಗ ಈ ಡ್ರಾಯಿಂಗ್ ಮಲ್ಪಿನ ಹವ್ಯಾಸ ಏಪಡ್ದು ಸ್ಟಾರ್ಟ್ ಆಂಡ್ ಎಲ್ಲಿ ಹಿಡ್ದು ಎತ್ತಿನ ಎತ್ತು ಒಂದು ಎಂಕ್ ಪಂಡ ನಾನು ಎಲ್ಲಿ ಪ್ರೈಮರಿ ಇಪ್ಪನಾಗ ಎಂಕ್ ಸ್ಕೂಲ್ ಪೂರ ಪ್ರತಿಭಾ ಕಾರಂಜಿ ಅಂಚೆ ಪಂದ ಬೇತೆ ಕಾಲೇಜ್ ಸ್ಕೂಲ್ ಪೂರ ಕಡಪಡೊಂದು ಇರ್ತೀರಿ ಅದಾಗ ಪ್ರೈಸ್ ಪೂರ ತಿಕ್ಕೊಂಡಿರ್ತೀನಿ ಅಂತ ಇಂಟ್ರೆಸ್ಟ್ ಪೂರ ಇತ್ತಾನೆ ಆ ಟೈಮ್ ಬುಕ್ಕ ಇತ್ತೆ ಪೂರ ಡ್ರಾಯಿಂಗ್ ಮಲ್ಪಂದೆ ಮಸ್ತ್ ಟೈಮ್ ಆಂಡ್ ಅಂಚಾರು ಪಂಡರ್ ಬಂದೆ ನಂಜಿ ಇತ್ತೆ ಮಲ್ಪಗ ಬಂದೊಂಜಿ ಮಲ್ತೊಂದುಲ್ಲ ಟೈಮ್ ಎಲ್ಲಿಡ್ದೆ ಏರ್ನ ಪ್ರಭಾವ ಡೀರು ಈ ಒಂದು ಆರ್ಟ್ ಕಲ್ತಿನಿರು ಇನ್ಫ್ಲುಯೆನ್ಸ್ ಪಂಡ ಇಲ್ಲ ಇಂಟ್ರೆಸ್ಟ್ ಕಲ್ತೀನಿ ಬೊಕ್ಕ ಅದಕ್ಕೊಂಜಿ ಜಾಸ್ತಿ ಮಾಡ್ಲಿತ್ತೀನಿ ಪಂಡ ಈ ಗಣಪತಿನ ಡ್ರಾಯಿಂಗ್ ಮಲ್ಪೊಂಜಿ ಆರ್ ಇಂಟ್ರೆಸ್ಟ್ ಗಣಪತಿ ಮಲ್ಪೊಂದು ಅವೊಂಜಿ ಬಾರಿ ನಿಂತೀನಿ ಬೊಕ್ಕ ಸ್ಕೂಲ್ ನಂಚೆ ಎಲ್ಲೆಲ್ಲ ಡ್ರಾಯಿಂಗ್ ಮಲ್ತೊಂದು ಇತ್ತೆ ಅಲ್ಪನೆ ಗೋಲ್ಡ್ ಪ್ರಪಾಡೊಂದು ಇತ್ತೆ ಬೊಕ್ಕ ಅಂಚೆ ಬೇತೆ ಸ್ಕೂಲ್ ಪೋನಾಗ ಪ್ರೈಸ್ ಪೂರ ತಿಕ್ಕೊಂಡಿತ್ತೇನೆ ಇಂಗ್ಲಿಗೆ ಏನಂಡಲ್ಲ ಪ್ರೋಗ್ರಾಮ್ಗೆ ಡ್ರಾಯಿಂಗ್ ಮಲ್ತು ಒಂದು ಮಲ್ತು ಪೂರ ಇಲ್ಲದ ಅಪ್ಪ ಅಮ್ಮ ಪುರ ನಿಗ್ಲೆ ಇರೋ ಪ್ರೋತ್ಸಾಹ ಮಲ್ತಂತಾರೆ ಎಲ್ಲಿ ಹಿಡ್ದೆ ಮಲ್ತೊಂದಿತ್ತೇರಿ ಪಣ್ಣ ಆತ ಈಗ ಆತೆ ಪಣ್ಣ ಅಕ್ಲಾಗಿ ನೆತ್ತ ಬಗ್ಗೆ ಆತ ಇಂಟ್ರೆಸ್ಟ್ ಗೊತ್ತು ಜಂಜಿ ಬೊಕ್ಕೇನು ಇಂಚ ಡ್ರಾಯಿಂಗ್ ಮಲ್ಪೆ ಬಂದು ಇಂಗ್ಲಂಜಿ ಶ್ರೀನಿವಾಸಪುರ ಐತೆ ಉಲ್ಲೇರು ಕಾರ್ಕಳಾಡು ಆರು ಪಂಡೇರು ಈ ಡ್ರಾಯಿಂಗ್ ಎಡ್ಡೆ ಮಲ್ಪೋತ ಒಂಜಿ ರೆಡ್ ಡ್ರಾಯಿಂಗ್ ಮಲ್ತು ಕೊರ್ಲ ಪಂಡೇರು ಪಂದು ನಾನು ಒಂಜಿ ಗಾಂಧೀಜಿನ ಒಂಜಿ ಫೋಟೋ ಮಲ್ತದಾರೆ ಕೊರಿ ಆರು ನಿನ್ನಲ್ಲ ಒಂಜಿ ಫೋಟೋ ಕೊರ್ಲ ಪಂಡೇರು ನಾನು ಅದಾಗ ಒಂಜಿ 7th 8th ಇತ್ತೆ 8th ಆರು ಕೊರಿಯ ಪಕ್ಕ ಆರು ಪಂಡೇರು ಒಂದು ಟೈಮ್ ಆಯ್ಬೇಕು ಆರು ಪಂಡೇರು ಒಂದು ಈ ಕೊತ್ತಿನ ಫೋಟೋ ಉದಯವಾಣಿ ಬೈದಿಂಡು ಪಂಡೇರು ಅಂದೆ ಹಿಂಗೆ ಪಂಡ ಫುಲ್ ಆಶ್ಚರ್ಯ ಅಂಡಿ ಬೊಕ್ಕ ಅಂದಿಟ್ಟಿಲ್ಲ ಸ್ಕೂಲ್ ಉಳ್ಳ ಹಿಂಗೆ ಪೇಪರ್ ಹೆಂಗೆ ಕೊನದು ಕೊರಿಯರು ಬಾರಿ ಖುಷಿ ಅಣ್ಣ ಇಲ್ಲಲ್ಲ ಮಾತ್ರೆಗಳ ಖುಷಿ ಅಣ್ಣ ಅಪ್ಪ ಅಮ್ಮ ಪೂರ ಪಂಡಿರು ಇಂಜ ಅವು ಪೂರ ಆರ್ಟ್ ಪೂರ ಮಲ್ತೊಂದಿಪ್ಪಲ ಅಂಚೆ ಪಂಡಿರು ಬೊಕ್ಕ ಅವಕಾಶ ದಿಕ್ಕನ ಪೂರ ಆರ್ಟ್ ಮಲ್ತೊಂದಿತ್ತೆ ಬೊಕ್ಕ ನಾನು ಕ್ಲಾಸ್ ಪೂರ ಪೋತಿಜ್ಜಿ ಇಂಚೆನೆ ನಾನು ಇಂಟ್ರೆಸ್ಟೆಡ್ ಮಲ್ತೊಂದಿಲ್ಲ ಅಲ್ಲ ಒಂದು ನೀರಿನ ಸ್ಯಾಂಪಲ್ ಆರ್ಟ್ ಲೈಕ್ ಒಂದೇಂತು ನಾನು ಮಸ್ತ್ ಖುಷಿ ನೆಕ್ ಎಂಚ ಇರು ಬಂಡ ಓ ಪೂರ ಕಲರ್ ಯೂಸ್ ಮಲ್ಪರು ಬಗ್ಗೆ ಒಂಚೂರು ಈ ಡ್ರಾಯಿಂಗ್ ಬಗ್ಗೆ ತೆರೆ ನೋಡಿ ಬಂಡ ಎಂಕ್ ನೆತ್ತ ಬಗ್ಗೆ ಪಂಡ ಆತ್ ಓ ಕಲರ್ ಯೂಸ್ ಮಲ್ಪಡು ಅವು ಪೂರ ಆತ್ ಗೊತ್ತುಜಿ ಅಂಡಲ್ಲ ನಂಜಿ ಆರ್ಕಿಕ್ ಪೇಂಟ್ ಯೂಸ್ ಮಲ್ತೊಂದಿಲ್ಲ ಇತ್ತೆ ಒಂದು ಕ್ಯಾನ್ವಾಸ್ ಬೋರ್ಡ್ ಐಟನ್ ಆರ್ಟ್ ಮಲ್ತೊಂದಿಲ್ಲ ಅಂಚನೆ ಕೇಂಡ ಇರು ಪದ್ಯ ಪುರ ಲಾಯ್ಕ್ ಪನ್ಪರ್ ಮುಲ್ ಮಸ್ಕತ್ ಇಟ್ಲ ಸುಮಾರು ಪ್ರೋಗ್ರಾಮ್ ಲೆಡೀರು ಭಾಗವಹಿಸೋದು ಬಂದು ಎಂತ ಬಗ್ಗೆ ಒಂಚೂರು ನಂಗೆ ಮ್ಯೂಸಿಕ್ ಸಾಂಗ್ ಈ ತಬ್ಲಾ ಹಾರ್ಮೋನಿಯಂ ಮುಂದೆ ಪುರ ಬಾರಿ ಇಂಟ್ರೆಸ್ಟ್ ಕ್ಲಾಸ್ ಪುರ ಪೋದು ಕಲ್ದಿನ ಕ್ಲಾಸ್ ಪೋತುಜಿ ದೇವಸ್ಥಾನ ಭಜನೆಗೆ
ಇಂಚ ಪುರ ಕುಲೊಂದಿತ್ತೆ ಭಜನೆ ಕುಲ್ನಾಗ ಎಂಕ್ಲ ಬಟ್ಟುಡು ಎಂಕ್ಲ ಹಾರ್ಮೋನಿಯಂ ಬಾರಿಸೋಡು ಅಂಚ ಪುರ ಅಂತ ಇಂಟ್ರೆಸ್ಟ್ ಬರ್ತದೆ. ಒಕ್ಕ ಇಂಚನೆ ಕಂಟಿನ್ಯೂ ಹೋಗಿದ್ದೆ ಭಜನೆ ಪುರ ಇಂಚ ಭಜನೆ ಆಯ ಒಕ್ಕ ಅಂತ ಟೈಮ್ ಇಪ್ಪನ ಪುರ ಅಂಚನೆ ಹಾರ್ಮೋನಿಯಂ ತಬ್ಲ ಪುರ ಅಲ್ಪನೆ ಫ್ರೀ ಆದಂಗ್ಲಿ ಮುಳುಂದಿತ್ತೇರೆ ಒಂಚೂರು ಕಲ್ಪನಾ ಪುರ ಅಂತ ನಿತ್ತನು ಮರ್ಲು ಜೋರಿತ್ತನು ಅಂಚ ಇರಂಜಿ ಈ ಭಜನೆ ಪುರ ಮಸ್ತ್ ಭಜನೆ ಪ್ರೋಗ್ರಾಮ್ ಡೀರ್ ಭಾಗವಹಿಸೋದ್ರಿಂದ ಭಜನೆ ಪುರ ಪನದಿತ್ತೆ ಅಕ್ಕ ಇಂಚೆನೆ ಎಂಗ್ಲಿಗೆ ಕೆಲವು ಫ್ರೈಡೆ ಭಜನೆಗೆ ಇಂಚೆನೆ ತಬ್ಲ ಪುರ ಕುಲ್ಲೊಂದಿದೆ ಒಕ್ಕ ಒಕ್ಕ ಒಂತಂತೆ ಕಲ್ತ ಇತ್ತ ಮೂಲ ಊರುಡು ಅವು ಊರುಡು ಇರು ಕಲ್ದಿನಿ ಇತ್ತ ಮೂಲ ಮಸ್ಕತ್ರ ಬರ್ತದೆ ಮೂಲ ಇರು ಭಜನೆ ಕಾರ್ಯಕ್ರಮ ಒಕ್ಕ ಅಂಚನೆ ಈ ಸುಗಮ ಸಂಗೀತ ಚಲನಚಿತ್ರ ಗೀತೆ ಪುರ ಕೆಲವು ಐತೆ ಒಕ್ಕೂಟದ ನಮ್ಮನ್ನ ಮೀಟಿಂಗ್ ಪುರ ಒಂದಿಪ್ಪುಂಡು ಅಲ್ಪ ಅಂಚನೆ ಪ್ರೋಗ್ರಾಮ್ ದೀಪೇರು ಭಜನೆ ದೀಪೇರು ಅಂಚನೆ ಉಣಸದ ಟೈಮ್ ಈ ಸಾಂಗ್ ಪನ್ಪನಾಗ್ಲಿ ಪನ್ನೊಲಿ ಅಂಚಪುರ ಅವಕಾಶ ಇಪ್ಪುಂಡು ಆ ಟೈಮ್ ಅವಕಾಶ ಉಪಯೋಗ ಮಾಡ್ತಾನ ಒಕ್ಕ ಇಂಚ ಬೇತೆಲ್ಲ ಪ್ರೋಗ್ರಾಮ್ ಪುನಃ ಇಪ್ಪುಂಡತೆ ಇತ್ತೆ ಮಸ್ಕತ್ ಮೆಲೋಡಿಸ್ ಬಂದು ಪ್ರೋಗ್ರಾಮ್ ಅಂತ ಇಪ್ಪೇರು ಅಲ್ಪಂಡ ಎಂಕ್ಲಿಗೆ ಕಾಲ್ ಅಂತ ಪನ್ಪೇರು ಬಲೆ ಸಾಂಗ್ ಪನ್ಲೆ ಬಂದು ಅಂಚೆ ಎಂಕಲು ಅಲ್ಪಲ ಎಂಗ್ಲಿಗೆ ಅವಕಾಶ ದಿಕ್ಕಿನ ಯೂಸ್ ಮಾಡ್ತದಿಲ್ಲ. ಈರಂಜಿ ಸ್ಯಾಂಪಲ್ ಅಂಜಿ ಪದ್ಯ ಒಂಜಿ ಸಿಂಪಲ್ ಅಂಜಿ ರೆಡ್ ಲೈನ್ ಪನಲಿ ಸ್ಯಾಂಪಲ್ ಪದ್ಯ ಇಂಚೆನೆ ಪಕ್ಕಡೆ ಇರ್ನ ವಾಯ್ಸ್ ಕೇಂದ್ರಗೋಸ್ಕರ ಓಲಾ ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ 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 ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ ಕಾಣಬಲ್ಲೆನಿ ಒಂದು ದಿನ ಕಡಲನ್ನು ಕೂಡಬಲ್ಲೆನೆ ಒಂದು ದಿನ ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ. ವಾವ್ ಸೂಪರ್ ಸೂಪರ್ ಅಂತ ಬಂದರು ಬಾರಿ ಲೈಕ್ ಅದು ಬೊಕ್ಕಲೊಂದು ಮ್ಯೂಸಿಕ್ ದೊಟ್ಟೆ ಕೇಂದ್ರ ಬೊಕ್ಕಲ ಲೈಕ್ ಕೇಂದು ಮಲ್ಲೆ ಬೊಕ್ಕ ಈ ಡ್ಯಾನ್ಸ್ ಪ್ರೋಗ್ರಾಮ್ ಉಂಟು ಡ್ಯಾನ್ಸ್ ಎಲ್ಲ ಮಲ್ಪವರಿಗೆ ಡ್ಯಾನ್ಸ್ ಮಲ್ಪ ಸ್ಕೂಲ್ ಇಡ್ಲಪ್ರ ಡ್ಯಾನ್ಸ್ ಸ್ಕಿಟ್ ಇಂಚಪುರ ಇತ್ತಂದ್ರೆ ಅಂಚ ಇತ್ತ ಮುಲ್ಪಲ ಎಂಗ್ಲ ಒಕ್ಕೂಟೊಡ್ಲ ಅಂಚನೆ ಪ್ರೋಗ್ರಾಮ್ ಪುರ ಒಂದಿಪ್ಪುಡು ಒಂದು ಪಾರ್ಟಿಸಿಪೇಟ್ ಮಾಡ್ತೊಂದಿಲ್ಲ ಡ್ರಾಮಾ ಪುರ ಮ್ಯೂಸಿಕ್ ಅವಲ ಅವಲ ಒಂದೇ ಮ್ಯೂಸಿಕ್ ಪುರ ಮರಲುಂಡು ಅಂಚ ಅಲ್ಪ ಪನಂದಿಪ್ಪೇರು ಮ್ಯೂಸಿಕ್ ಪಾಡಲ್ಲೇ ಬಂದ ಅಂಚ ಅಲ್ಪಲ ಮ್ಯೂಸಿಕ್ ಪುರ ಕಟ್ ಪೇಸ್ಟ್ ರೆಮಿಕ್ಸ್ ಮಾಡ್ತದ ಪುರ ಮಂತೊಂದಿಪ್ಪೆ ಪುರ ಎಲ್ಲ ಇಂಚನೆ ಆರ್ಟಿಸ್ಟ್ ನಕ್ಲು ಇಲ್ಲರ ಒಂದು ಡ್ರಾಯಿಂಗ್ ಮಲ್ಪ ನಕ್ಲು ಸಂಗೀತ ಪನ್ಪಿನಕ್ಲು ಪುರ ಈರ್ನ ಅಣ್ಣ ಮೆಗ್ಗೆ ನಕ್ಲು ಈತೇರೆ ಮದ್ಮೆ ಆಯ್ತು ಈರ್ನ ಮಿಸಸ್ ಆರ್ಲ ಎಡ್ಡೆ ಆರ್ಟಿಸ್ಟ್ ಬಂದ ಅನ್ಕೇಂದೆ ನಮ್ಮ ವೈಫ್ ಎಡ್ಡೆ ಆರ್ಟಿಸ್ಟ್ ಆಲ್ಲ ಅಂಚನೆ ಈ ಸ್ಕೂಲ್ ಪುರ ಅಲ್ಲಿಗ್ಲ ಎಡ್ಡೆ ಪ್ರೈಸ್ ಪುರ ತಿಕ್ಕೊಂದಿತ್ತಂಗೆ ನೆಟ್ ಆರ್ಟ್ ಪುರ ಡ್ರಾಯಿಂಗ್ ಯಾರ್ಲ ಸಿಂಗರ್ಗೆ ಅಲ್ಲ ಸಿಂಗಿಂಗ್ ಮಾಡ್ಬೋದು ಮತ್ತೆ ಸ್ಟಾರ್ ಮೇಕರ್ ಒಂಜಿ ಸ್ಟಾರ್ ಮೇಕರ್ ಆ್ಯಪ್ ಉಂಡು ಐಟ್ ಇಂಗ್ಲಿಷ್ ಸಾಂಗ್ ಬಂದು ಫಸ್ಟ್ ಮಂತೊಂದಿತ್ತೆ ಯಾ ಮಲ್ತೊಂದಿತ್ತೆ ದುಂಬು ಅದ್ಮೇಲೆ ಅಲ್ಲಿಗ್ಲ ಕೆಲವು ಲಿಂಕ್ ಕಡೆ ಬಿಡ್ದಿತ್ತೆ ಒಕ್ಕ ಅಲ್ಲ ಇನ್ಸ್ಟಾಲ್ ಮಾಡ್ತವ್ರು ಅಲ್ಲ ಐಟ್ ಮಸ್ತ್ ಸಾಂಗ್ ಪೂರ ಪಂತೋರು ಮದ್ಮೇಡ್ ದುಂಬೆ ಸ್ಟಾರ್ಟ್ ಮಾಡಿದಾರೆ ಅತ್ತು ಮದ್ಮೇಡ್ ಒಕ್ಕನ ಮದ್ಮೇಡ್ ದುಂಬು ಯಾನು ಎಂಕ ಗೊತ್ತಿತ್ತಂದ್ರೆ ಒಕ್ಕ ಅಲ್ಲಿಗೆ ಎನ್ನ ಎಂಗೇಜ್ಮೆಂಟ್ ಆಗಿ ಒಕ್ಕ ಅಲ್ಲಿಗೆ ಯಾನ ಲಿಂಕ್ ಪೂರ ಸೆಂಡ್ ಮಾಡಿದೆ ಒಕ್ಕ ಅಲ್ಲ ಐಟ್ ಪಂಡ ಜಾಯಿನ್ ಆದಿತ್ತು ಪಂಡ ಸೋಲೋ ಸಾಂಗ್ ಪಂದು ಹಿಂಗ್ ಸೆಂಡ್ ಮಾಡ್ತಿಂಡು ಐಟ್ ಜಾಯಿನ್ ಆರ ಅಲ್ಲ ಮಸ್ತ್ ಸಾಂಗ್ ಜಾಯಿನ್ ಆತವ್ರು ಅಲ್ಲಿಗೆಲ್ಲ ಮಸ್ತ್ ಇಂಟ್ರೆಸ್ಟ್ ಉಂಟು ಎಂಗ್ ಮದ್ಮೇದ ಟೈಮ್ ಉಂಡು ಪೂರ ಪಂತ ಸಾಂಗ್ ಒಟ್ಟಿಗೆ ಬಂತ ಡ್ಯೂಯೆಟ್ ಸಾಂಗ್ ಮುಲ್ಲ ಮಸ್ಕತ್ ಎಟ್ಲ ಬತ್ತಿತ್ತು ಅಲ್ಲ
ಆ ಟೈಮ್ ವಿಶ್ವಕರ್ಮ ಒಕ್ಕೂಟದ ಪ್ರೋಗ್ರಾಮ್ ದೈಟ್ ಪುರ ಮೀಟಿಂಗ್ ಟೈಮ್ ಪುರ ಸಾಂಗ್ ಬಂತಲು ಅಂಚನೆ ಇರ್ನ ತಂಗಡಿ ಬಲ್ಲಿ ಎಲ್ಲ ಅಕ್ಕಲ ಎಡ್ಡೆ ಸಿಂಗರ್ ಬಂದೆ ಅಂದ್ ಎನ್ನ ಅಕ್ಕಲ ಎಡ್ಡೆ ಸಿಂಗರ್ ಪಂಡ ಅಂಚನೆ ನಾರ್ಮಲ್ ಪಂಡ ಕ್ಲಾಸ್ ಪೂರ ಪೋದತ್ತು ನಮ್ಮ ವೈಕ್ಲ ಕ್ಲಾಸ್ ಪೂರ ಪೋತುಜ ಅವಕಾಶ ಪೂರ ಕಮ್ಮಿ ಇತ್ತು ಕ್ಲಾಸ್ ಒಕ್ಕ ಇಂಚ ಭಜನೆ ಪೂರ ಪಂದ್ ಒಕ್ಕ ಕೆಲವು ಪ್ರೋಗ್ರಾಮ್ ಪೂರ ಇಪ್ಪದಂಡು ಆ ಟೈಮ್ ಪನದಿತ್ತು ಐದಿಂದ ಓಲ ಎಂಗೇಜ್ಮೆಂಟ್ ಅಥವಾ ರಿಸೆಪ್ಷನ್ ಆ ಟೈಮ್ ಪೂರ ಆರ್ಕೆಸ್ಟ್ರಾದ ಪೂರ ಪ್ರೋಗ್ರಾಮ್ ಇತ್ತಂಡ ಇಂಗ್ಲ ಇಟ್ಲ ಪನೊಂದಿತ್ತ ಕೆಲವು ಅವಕಾಶ ತಿಕ್ಕೊಂದಿತ್ತೇನೆ ಇರ್ಲಿಕ್ಲ ಒಕ್ಕ ವ್ಯಕ್ತಿಲ ಒಂದು ಎಡ್ಡೆ ಆರ್ಟಿಸ್ಟ್ ಮಲ್ಲಿಕ ಬಂದ ಅಲ್ಲಿ ಇಂಚ ವಾಲ್ ಪೇಂಟಿಂಗ್ ಬಂದ ಇಟೆ ರೋಸ್ ಮಲ್ಪನು ಅಂತ ಕೆಲವು ಆರ್ಟ್ ಪೂರ ಇಂಚಲ್ಲ ಶೀಟ್ ಇಡ್ಲ ಡ್ರಾಯಿಂಗ್ ಮಲ್ಪೋಲು ಮಲ್ಪೋಲು ಒಕ್ಕ ಏನ ಅಕ್ಕ ಗಾಯತ್ರಿ ಪಂದಲ್ಲ ಅಲ್ಲಿ ಅಂಚೆ ಅಲ್ಲಿ ಬಂದ ಕೆಲವು ಈ ಎಲ್ಲೆಲ್ಲಿ ಮಾಡೆಲ್ ಮಲ್ಪೋಲು ಈ ಗೆರಟೆ ತಿಪ್ಪಿ ಅಂಚಿನ ವಸ್ತುಲೇನು ಪೂರ ಕೆಲವು ಯೂಸ್ ಮಾಡ್ತಂದು ಪಂಡ ಏನಂತಾರೆ ಕಸದಿಂದ ರಸ ಬಂದ ಅಂಚಿನ ಕೆಲವು ಐಟಮ್ಲನ್ನ ಯೂಸ್ ಮಾಡ್ತಂದು ಐಕೆ ಕೆಲವು ಆರ್ಟ್ ಮಲ್ಪೋಲು ಐಟೆ ಕೆಲವು ಪೂರ ಟೋಟಲ್ ಇರಂಜಿ ಆರ್ಟಿಸ್ಟ್ ಫ್ಯಾಮಿಲಿ ಉಲ್ಲಾರ ಅಂಚಲ್ಲ ಇಂಗ್ಲೇ ಮಸ್ತ್ ಇಂಟ್ರೆಸ್ಟ್ ಪೂರ ಆಕ್ಟಿವಿಟೀಸ್ ಪೂರ ಮಲ್ದಿನ ಬೇತೆ ಆರ್ಟ್ ಪೂರ ಇಂಗಲ್ ತೂವಲ್ಲಿ ಉಂಡ ಇರಡ ಕಲೆಕ್ಷನ್ ಉಂಡು ಪಂಡೈತೆ ಪೂರ ದುಂಬು ಆ ಟೈಮ್ ಪೂರ ಮೊಬೈಲ್ ಪೂರ ಎತ್ತಿಜದ ಪಂಡ ಇತ್ತುಂಡು ಎಂಗ್ಲೇ ಪೂರ ಮೊಬೈಲ್ ಪೂರ ಎತ್ತಿಜೀರು ಸ್ಕೂಲ್ ದ ಟೈಮ್ ಪೂರ ಅದಾಗದ ಫೋಟೋಸ್ ಪೂರ ಇತ್ತೆ ಕೆಲವು ಮಲ್ದಿನ ಪಂಡ ಒಂಜಿ 4 ವರ್ಷ ಪಿರ ಮಲ್ದಿನ ಪೂರ ಡ್ರಾಯಿಂಗ್ ಪೂರ ಉಲ್ಲ ಅತ್ತ ಇಂಚ ರೀಸೆಂಟ್ ಪೂರ ಡ್ರಾಯಿಂಗ್ ಮಲ್ದಿಜಿ ಮಸ್ತ್ ಸಮಯ ಉಂಡು ಒಂದೊಂಜಿ ಪಂಡರ್ ಬಂದೆ ಮಲ್ತೊಂದುಲ್ಲೆ ಕೆಲವು ಫೋಟೋಸ್ ಉಂಡು. ಓಕೆ ಗಣೇಶರೇ, ಇರೆಗೆ ನನ್ನಾತ್ ಅವಕಾಶಲು ಪೂರ ಇರೆಗೆ ಕುಡ್ದು ಬರಡು ಇರ್ನ ಫ್ಯಾಮಿಲ್ಲ ಇರ್ಲ ಪೂರ ನನ್ನಾತ್ ಎಡ್ಡೆ ಪುದರ್ ಪಡೆಲೆ ನಿಕ್ಲು ನನ್ನಾತ್ ಇರೆಗೆ ಅವಕಾಶಲು ಅದಕ್ಕೆ ಬರ್ತದೆ ಮಾತೆರ್ಲ ನಿಕ್ಲೆ ಸಪೋರ್ಟ್ ಮಲ್ಪಲೆ ಕಾವಾಡು ಅಂಚನೆ ದೇವರದ ಎಲ್ಲ ನಿಕ್ಲ ಮೇ ತುಪ್ಪಡು ಬಂದು ಅನ್ನು ಆಶೆ. ಓಕೆ, ಥ್ಯಾಂಕ್ ಯು. ಓಕೆ, ಸೊಲ್ಮೇಲೆ ಗಣೇಶರೇ ತಿಕ್ಕಗ ನನ್ನವರ. ಓಕೆ.